ನಮಸ್ಕಾರ ಮಾತೆರಿಗಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏನಿ ಉಂಡತೆ ಭಾಗ್ಯಕ್ಕನ ಇಲ್ಲಾಡು ತಮ್ಮನ ಮದಿಮೇಗ್ ಸೊ ಮೂಜಿ ಫ್ಯಾಮಿಲಿ ಸೇರ್ದು ಇನಿ ಮದಿಮೇಗ್ ತಮ್ಮನ ಬಾಡೋದಿಲ್ಲ ಅಂಚ ಇಡೇ ಬೈದಿನಿ ತಲೆ ನನ್ನ ಮಾತೆರ್ಲ ಬರ್ರೆಂಡು ಬಯ್ಯದ ಪುರ್ತಾನ ಮಾತೆರ್ಲ ಉನಿಯರ ಟೈಮ್ ಉಂಡನಲ್ಲ ಇತ್ತ ಗಂಟೆ ಆಜಾಯ್ ನಾನು ಆಜಾಂಡು ಕಾಲಿ ಒಂಜಿ ಮಿತ್ತೊಂಜಿ ತರ್ಪಲ್ ಕಟ್ಟೊಂದಿಲ್ಲ ದೊಂಪ 4 ಕಿಲೋ ಎಂಗಲ್ ದೊಂಪ ಪಾಡೊಂದಿಲ್ಲ ಇತ್ತಿನೇಡು ಸುಧಾರ್ಪುಗ ಬಂದು ಸಾನಿಯಕೊನು ದಾದಂತು ನಾಯಿ ಕೊನೋದು ಯಾವ್ದಾದಂತು ಯಾ ಪೋನ ಸಾಂಕೋಲಿ ಅಮ್ಮ ಅಂದ ಸುರುಕು ನೆರ್ಪೇರು ಒಕ್ಕ ಬಾಲ್ಯದಲ್ಲ ಕಾರಿ ತೂಪೇರು ನಾಯಿನು ಯಾಕ ನಂಚ ಕೊಂಡಟದ ನಾಯಿ ಅದ ವಿಡಿಯೋ ಕಡಪುರೋಡರ ಮಾಮಿಗೆ ನಿಕ್ಕಿ ನಾಯ್ದತ್ತು ಇಡೆ ಬೋಡ ಅಲ್ಲ ಗೊತ್ತುಂಟಗೆ ಮದುವೆದ ವಿಡಿಯೋ ಏನದ ಮದುವೆದ ವಿಡಿಯೋ ಐರಕಾನಿ బాబు దాదులే దాదు అంజ మెలాని పదను మూతి పదను గట్టి పదను పోడి నాయకు ಅಮೃತ್ ನೈನಿ ಮದ್ರಂಗಿ ದೇ ತಮ್ಮನ ಗೊಂಜಿ ಪೊಸ ಬಿನ್ಯರ್ ಬೈದೇರು ಪತನ್ ಬೈದೆ ಪುಟ್ಟೆ ಉಜಿರೆರ್ದು ಪತನ್ ಬೈದೆ అవే పుదర్ నాకు చేంజ్ మన్ పుజార అక్కలే దీని పుదర్ అవే పుదర్ ని డాక్టర్ బండు వత్తిని ఆ బారే పదు తమ్మతి ఉలై ముక్కలే మంచూరు ఉలై ఓడే బుర్తిని బలే అలయా లా బుబు షేర్నే బలే సేవమి బలే సేవమి షోకు ఈ గాడి వయ్యరు బో ಕೇರಳ మొక్కలేక గలట పిండి అర్జనకు ఈ తట్టుడు ఉంది ఇచ్చిన ఇంజ ఎడ్డు గొబ్బన యావ్ ఐక తట్టుడు ఉంది ఇచ్చి నల్ల బూరు మే ನಮ್ಮ ಫ್ಯಾಮಿಲಿ ದೊಂದು ಜೋಕರ್ ಪಂಡ ಮೇನೆ ಮಲ್ಲ ಜೋಕರ್ ಮೇ ಸ್ಪೈಡರ್ ಮ್ಯಾನ್ ಕಮ್ಮಿದ ಸ್ಪೈಡರ್ ಮ್ಯಾನ್ ಅಲ್ಲಿ ನಿಕ್ಕೆ ಗುರ್ತುದು ಲಾಗಿ ಸ್ಪೈಡರ್ ಮ್ಯಾನ್ ಬೂರಿ ಅನ್ನ ಪಕ್ಕ ತಾದನ್ ಇದ ಕಣ್ಣದಲ್ಲಿ ಬಂದು ಬೈದಲ್ಲಿ ಪುರ್ಕು ಆಮೇಲೆ ನೀರು ಹಿಡಿದಕ್ಕೆರ ಅಲ್ಲ ಸೀನಿ ಪುಟ್ಟಂಜಿ ಬಾಲೆ ತತ್ತೋ ತೊಂದೆಲೆ ಟೊಮೆಟೊ ಸಾರ್ಲ ಬಾಡ್ನ ಜಪ್ಪು ఆయన ఫ్రెండ్ ನಮ್ಮ ಹತ್ರ ಕೊರ್ರೆಂಡು ಉಜಿರೆರ್ದು ಬೈದಿನಿ ಎಂಕನ ಜಸ್ಟ್ ಒಂದು ಜಸ್ಟ್ ಉಜಿರೆರ್ದು ಬೈದಿನ ನಾಯಿ ಶ್ರೀನಿ ಉಜಿರೆರ್ದು ಕಂದಿನಿ ఆయన ಫ್ರೆಂಡ್ ಇದು ಕೊರಿಯರಿಗೆ ಫ್ರೆಂಡ್ಗೆ ಏನು ಕೊರ್ರೆ ನಿನ್ನ ಫ್ರೆಂಡ್ ಅವು ಕೊರಿಯರ್ ಅಂಚ ಒಟ್ರಾಸಿ ಕಂದಿನಿ ಪುಟ್ಟೆ ಕೊರಿಯರ್ ಅಂದು ಉಜಿರೆದ ಪಾಪ ಈಗ ಬಡ ಆತಂತಲ್ಲ ವ್ಯಾಕ್ಸಿನೇಷನ್ ಅದು ಗೊತ್ತಿಲ್ಲದ ಬಡ ಅಮೃತ್ ನಮ್ಮ ಮದ್ರಂಗಿನಿ ಹಾಗೆ ನಾಚಿಗೆ ಇದು ಪೆಪ್ಪರ್ ಒಂಚೂರು ಉಪ್ಪು ಜಾಸ್ತಿ ಅಂಡೆ ಐಕ್ ಒಂಚೂರು ತಾರೆ ಗೊತ್ತದು ಪಾಡ್ಗ ಅಂದುಲ್ಲೆ ತೆಂಚ ಹಾಕೊಂಡು ಗೊತ್ತು ಓ ಪೆಪ್ಪರ್ ಪೆಪ್ಪರ್ ಎತ್ತ ವೆಜ್ ಪೆಪ್ಪರ್ ವೆಜ್ ದಾಖಲೆಗೆ ಮನ್ಪುಲ್ ಮೇರು ಬಟಾಣಿ ಪೆಪ್ಪರ್ಗೆ ತಾರಾಯಿ ಫ್ರೈ ಮಂತೊಂದುಲ್ಲೆ ಅಡಿಗೆ ಮಾತ್ರ ನಮ್ಮ ಕ್ಯಾಟ್ರಿಂಗ್ ದಾಯಿನಿ ತರಕಾರಿ ದಾಖಲೆಗೆ ಮಾತ್ರ ಇಲ್ಲ ಮಂತೊಂದುಲ್ಲೆ ಚೆಫ್ ಭಾಗ್ಯ
ಓಕೆ ಮುಲ್ಪ ಕ್ಯಾಟ್ರಿಂಗ್ದ ಒನಸ್ಲ ಬತ್ತಂಡು ಒನಸ್ ಮಾತ ಪಿದೆ ಆರ್ಡ್ರ್ ಕೊಡ್ತಿತ್ತ ಒಂಜಿ 20-30 ಜನ ಉಲ್ಲನಂದ ಆತೆ ನಮ್ಮ ಇಲ್ಲದಕ್ಕುಲ್ಲ ಬಕ ಒಂಜಿ 2 ಫ್ಯಾಮಿಲಿ ನೇಬರ್ಸ್ ಉಲ್ಲೆರ್ ಆತೆ ಬಕ ಮುಖ್ಯ ಅತಿಥಿ ನಮ್ಮ ಮದಿಮೆ ಅಕುಲು ನನ್ನ ಬರೋಡು ಸೊ ಇಲ್ಲು ಪೂರ ಕೈತಲೆ ಬಟ್ ನನ್ನ ಬೈದು ಜೇರು ಬರೋಡಾತ್ರೆ ಬಕ ಡ್ಯೂಟಿಗೆ ಪೋತಿನ್ನಕುಲ್ಲ ಬರೋಡತ್ತ ಸೊ ಅಂಚಾದ್ ಒಂಜಿ 1 ಗಂಟೆ ಅವು ಸೊ ಇತ್ತೆ ಕ್ಯಾಟ್ರಿಂಗ್ ಒನಸ್ ಪೂರ ಬತ್ತಂಡು ಅವೇನು ನನ್ನ ಶೋಕ್ ಮನ್ ಸೆಟ್ ಮಂತ್ ಪೂರ ದೀದು ಒಂಚೂರು ರೆಡಿ ಮನ್ಪುಗ ಅಲ್ಲ ಎಂಕಿ ಕೊರ್ಪಿನ್ ದುನ್ನ ಮಾತ ಕೈ ಬಿಡ್ಬೇ ಹೆವಿ ದುನ್ನುಂಟು ನಾನು ಗುಡು ಬಡಿನ ಜ್ಯೂಸ್ ಗ್ಲಾಸ್ ತಂದಿದ್ದೀರಾ ಗ್ಲಾಸ್ ಉಂಟಾ ನಮ್ಮ ಕ್ಯಾಟರಿಂಗ್ ಐಟಮ್ ಬಂದಿದ್ದೀರಾ ಟೇಬಲ್ ಒಂದು ಟಿಫಿನ್ ಫೈನಲಿ ಕ್ಯಾಟರಿಂಗ್ ಆರ್ಡರ್ ಬಂದಿನಿ ಭಾಗ್ಯಕ್ಕನ ಕೈ ರುಚಿ ಮಿಸ್ ಆಡ್ ಮಾತ್ರ ನಮ್ಮ ಕ್ಯಾಟರಿಂಗ್ ಮಂತಿನ ಅಂಚೆ ಕೊಡ್ತೀರಾ ಮೂರ್ದು ಕೊಡ್ತೀರಾ ಅವೇನು ಬಕ್ಕ ಅಂಚ ಪಾಡು ಮಿಕ್ಸ್ ಮಾಡ್ಕೊಳ್ಳೋದು ಪ್ಲೇಟ್ ಮತ್ತೆ ಸೆಟ್ ಮಂದೀಕ ನನ್ನ ಬಿನ್ನೇರು ಮತ್ತೆ ಒಂಜೊಂಜೊರೆ ಬರೊಂದು ಉಪ್ಪೇರು ಸೊ ಏರ್ಲ ಬೈಜೇರು ಪಂಡ ಬೇಲೆ ಅದು ಪೂರ ಬರೋಡ ತಂಚ ಮದಿಮೆ ಎಲ್ಲ ಬೈಜೇರು ಸೊ ಪೂರ ರೆಡಿ ಮಂದಿದ್ದು ಬ್ಲಾಗ್ ತೂವೊಂದು ಪ್ಲ್ಯಾಂಡ್ ಮುಟ್ಟ ಗಮ್ಮತ್ತುಂಡು ಮೇಲೆ ಬಿಡ್ತುಂಡ ಮಾತ ನನ್ನ 4 ತಾರೀಕಿಗೆ ಪೂರ್ತಿನಿ ಬೇಜಾರಾಪುಂಡು ಪೂರ ಪುಟ್ಟೆ ನಿಕ್ಕಿ ಮಾತ ಸೊ ಮದ್ಮೆಗೆ ಬಂದು ಬೈದಿನಾಕಲು ನನ್ನ ಮಾತ ಇದಾದ್ನಾಗ ಮದಿಮೆಯ ಎಂಟ್ರಿ ಬಂದರು ಬನ್ನಿ ಬೆಳಗಾಲಿಟ್ಟು ಅಲ್ಲೇ ಮಾಮಿ ಬರ್ತೀರ ಸ್ಟಾರ್ಟ್ ಮಾಡ್ಲಿ ಹೊಸ ಮದಿಮೆ ಪೇರ್ ಕೊರ್ಪಿನ ಕ್ರಮ ಪುಟ್ಟ ತೂಲ ಸರಿ ಆನಾವೇ ನಮ್ಮ ಆನಾವೇ ಅಸಕ ಅಲ್ಲೇ ಅಂತಲೇ ಕೊಂಡಿತ್ತಿನ ಪಲ್ಲವೇ ಈ ವಿಡಿಯೋ ಮನ್ಪು ಬಂದು ಬಲೆ ಚೀಫ್ ಗೆಸ್ಟ್ ಎಂಟ್ರಿ ಒಂದು ಬಲೆ ಅಪ್ಕಮಿಂಗ್ ಮದಿಮೆ ಇಂಟರ್ನ್ಶಿಪ್ ಬೈದೆ ಇಂಟರ್ನ್ಶಿಪ್ ಅಲ್ಲೇ ಪೂರ ಮೋನೆ ಕೈ ಪತ್ತನ ಬರ ತೂಲೆ ಆಗ್ಲೇನ್ ಪೂರೈತೆ ಅರೆಸ್ಟ್ ಮಾಡ್ತಾರುಂಡು ಮೋನೆ ಕೈ ಪತ್ತೊಂದು ಪಂಪುಣ ಫಿಮೇಲ್ ಆಡಿಯನ್ಸ್ ಮಸ್ತ್ ಉಳ್ಳೇರದು ಥ್ಯಾಂಕ್ಸ್ ದೊಡ್ಡಪ್ಪ ಇಂಚೆ ಪಾಡ್ಲಿ ವೀಡಿಯೋ ಬರ್ಬೋದು ಒಂಜಿ ಬಂಡರ ಮೆಲ್ಲ ಈ ಬಿಡು ಅದು ಮುಚ್ಚಾಡ್ಬಿಡು ತುಯ್ಯತ ಬಿಡು ಈ ಬಿಡು
ಅನಿತಾ ನಮ್ಮ ಸ್ಪೆಷಲ್ ದಯ್ಯಿ ಎಷ್ಟುಂಟು ಟೇಸ್ಟ್ ಬರ ಆಲಮ್ಮನ ಕೈ ಮದಿ ಮೈನಗಳು ಪಿದಾಡಿಯರು ಶೋಕಿತ್ತನ ಎಡ್ಡೈತನ ಇಲ್ಲು ಮೂಲೆ ಕೈತಲ್ಲ ಅವೇ ಬಲಿಪುನ ರಪ್ಪ ಜಿಂಕೆ ಮೇನೊಂಜಿ ಸಾಂಗ್ ಉಂಡೆ ಮಾರೆ ಅಲ್ಲೇ ಬತ್ತಿನ ಬಿನ್ನೇರು ಪ್ರಪೋಂದಿಲ್ಲ ಇರುತ್ತೆ ಬಾಯ್ ಇಲ್ಲು ದೂರ ಉಂಡಕ್ಕನ ಅವು ಅಂಚೆ ಸೈಡ್ ಇನ್ ಸೈಡ್ ದಾಕ ನಾನು ಇಲ್ಲು ರೂಪಾಯಿ ಮೇಗೋರಿಯಾಗ ನುಪ್ಪು ಸೇರೊಂದಿಜ್ಜಿ ತಿಂದು ಬೈದಿ ರೋಲ್ ದಾದಾ ಸ್ವರ್ಮ ಹೋಟೆಲ್ ಇಡ್ಲಂದು ಜೇಂಕೊಂದಿ ಮನಸ್ಸು ಬಲಿ ಮಾತ ಮೂಲು ಅಂತ ಒರಿದು ಮನಸ್ಸು ಬೋಡೆ ತಮ್ಮನದ ವನಸ್ ಬಾರಿ ಶೋಕ ಆತಂಡು ಕಬಾಬು ಪಕ್ಕದಾದಿ ಒಬ್ಬರೇ ಕಡೆ ತೋರ್ಸ್ಪದ ಫೈನಲಿ ಬಾರಿ ಶೋಕ ಆತಂಡು ಪಲ್ಲೆ ಏನು ರಿವ್ಯೂ ಕುಲೈ ದೀತು ಇಕ್ಕಿ ಸುಕ್ಕ ಕಾತೋಂದಿಂಡು పోయిన వాళ్ళు పూర దిక్కుండు కారు కార్ ఈజ్ మై ఫేవరెట్ అంటే అది ఎంకోస్కర్ ಒಂಜಿ ಕಾತೊಂದಿತ್ತು ಕಾರ್ ಥ್ಯಾಂಕ್ ಯು ಭಾಗ್ಯ ಥ್ಯಾಂಕ್ ಯು ಮಧು ಪುಟ್ಟ ನನ್ನ ತಿಕ್ಕುಜಿ ನಿಕ್ಕ ಪಿದೇರು ಬೈವ ಕೆಂಚಿನ ವನಸ್ಪುರವ ಗಮ್ಮತ್ತು ಆರತ್ತ ಬುಲಿಪೇರಿ ಇತ್ತೇನೆ ಪಂಡ ಆಯಪ್ಪ ಬುಲಿಪೇರು 4 ತಾರೀಕಿಗೆ ಪುಟ್ಟೆ ಕೋಪಿನಿ ಪಿದೇವರಿಗೂ ಮದ್ಮೆಗೆ ಅಂದು ಬತ್ತೆ ಎಂಚ ದಿನ ಪೋಣಂದು ಗೊತ್ತು ನಮ್ಮ ತಮ್ಮನದ ಗಮ್ಮತ್ತ ಆಂಡ್ ಮಾತಾ ಬಾದನ ಬರ ರೆಡಿ ಸೆಟ್ ಮಂತೊಂದುಲ್ಲೇರು ಕೊರ್ಪಿನ ಸೊ ಇನ್ನಿತ ಬ್ಲಾಗ್ನ ಇಡೆಗೆ ಎಂಡ್ ಮನ್ಪುವೆ ಬಾಯ್ ಬಾಯ್.